So well bari shokadonji performance Beyond Rajashri Kudla Mukul Courier. So Mukulna competitor Planet G Vaishnavi. So CPL the season 1 the champions. So Mukulna performance in Chopun. The defending champions one pair. So CPL season 2 to Planet G Vaishnavi. So CPL Mukula performance in Chopun nama tudu barka. So ladies and gentlemen, onji jora ina chapale bodudu. Let's welcome Planet G Vaishnavi on the stage. Planet G Mobile Galleryಯಲ್ಲಿ ಅತ್ಯಾಧುನಿಕ ಮೊಬೈಲ್ ಫೋನ್ ಆಕ್ಸೆಸರೀಸ್ ಗಳು ಲಭ್ಯ. Planet G Mobile Gallery, Bylands Building Condominium, opposite to Hampanakatte Post Office, PM Rao Road, Mangalore. Call 9380823177 9901720055. मेरे गेत पंडलिज्जी ಒಂಜೇ ಚೋರೆ ಮದಿ ಮೇಲ ಎಂಗ್ ಮದುವೆ ಪಂಡ ಇಷ್ಟನೇ ಇಜ್ಜಿ ದೇವೋ ಪಪ್ಪ ಎಂಗ್ ಮದುವೆ ಇಷ್ಟ ಇಜ್ಜಿ ಯಾನು ಮದುವೆ ಆಪುಜಿ ಎಂಗ್ ಮದುವೆ ಬೊಡ್ಚಿ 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 ದಾನದೆ ಮದುವೆ ಬೊಡ್ಚಿ ಬೊಡ್ಚಿ ಬಂದು ದಾದದೆ ನಿನ್ನ ಮೂಲು ಮದುವೆ ಮಾಡಿ ನನ್ನ ಜೋಕ್ಲಿ ಚಿನ್ನದ ಮಾತ್ರ ಕೊರಲೆಕ ಮಲ್ಪಾಲ್ಯ ಮಲು ಬೊಡ್ಚಿ ಬೊಡ್ಚಿಂದು ಏನ ಬೊಡ್ಚಿ ಅಂದದೆ ಈ ಮದ್ಮೆ ಬೊಡ್ಚಿಂದ ಬಂಡಿ ಲೆಕ್ಕನೆ ಆಣಿ ಆನ್ಲ ಬಂತುಂಡ ಇನಿ ಈತುದಾನ ಈತುದಾನದೆ ಅಂದದೆ పొన్నులు మద్మేపన ప్రాయడ మద్మే నవ్వు పొర్లు ఇజిండప్పే మన నాలిగు ఉర్లత పోదు పోదు యాని నిడ పాతరత ಎಂಕು ಮರ್ಲು ನದಿ ಏನಿನದೆ ಮರ್ಲು ನದಿ ಮದಿಮ್ಯಾಂಡನಿದೆ ಐಟುಪ್ಪನಿ ಜೀವನದ ತಿರ್ಲು ಅವ ತಪ್ಪಡು ನದಿ ಇದು ಬಲ್ದಿ ಪಲ್ಲೆಕ ನಿಕ್ ಮದುವೆ ದಾಗದೆ ಬಡ್ತಿ ದೇ ಪಪ್ಪ ಎಂಗ್ ನಾನಲ್ಲ ಕಲ್ಪೊಡಿ ಕಲ್ಪೊಡು ನಾನಲ್ಲ ಕಲ್ಪನ ಪೂರ ಕಲ್ತದ ನಾನೇ ಎಂಚಿನ ಕಲ್ಪುಂದೆ ದೇ ಪಪ್ಪ ಕಲ್ಪೊಡಿ ನನ್ನ ಕಲ್ಪುನಿ ಎಂಜ ಕಂಗು ಮರ್ತು ಬಿಟ್ರೆ ಕಲ್ಪನದೆ ಪಪ್ಪ ಅಂಚತ್ತು ಎಂಗ್ ಫ್ಯಾಷನ್ ಡಿಸೈನಿಂಗ್ ಕೋರ್ಸ್ ಮಲ್ಪೊಡು ಆತೇನಾ ಐನ್ ಯಾನ್ ಮಂಡು ಕೊರ್ಪು ಜನಕ್ಕೆ ಪಾಯಸ ಅಲ್ ಬೇರೆ ಅಯ್ಯೋ ರಾಮ ದೇ ಪಾಯಸ ಮಲ್ಪ ರತ್ತಿ ಬೊಗದದೆ ಸೀರನದೆ ದೇ ಪಪ್ಪ ಪಾಯಸ ಲತ್ತು ಸೀರ ಲತ್ತು ಫ್ಯಾಷನ್ ಡಿಸೈನಿಂಗ್ ಕೋರ್ಸ್ ಅವೆಂಚಿನ ಗೊತ್ತನೆ ಇಂಚ ಡಿಸೈನ್ ದ ಡ್ರೆಸ್ ಪುರೋಂಡತೆ ಅವು ಮಲ್ಪನ ಕೋರ್ಸ್ ಆಯ್ನು ಕೋರ್ಸ್ ಮಲ್ಪನ ಹಿಡ್ದು ಟೈಲರ್ ನಾರಾಯಣ ನಡಬಣ್ಣ 6 ಬೊಲ್ಲು ಕೊರ್ಪಿಜರ ಆ ಟೈಲರ್ ಅತೆ ಉಂಟು ಬೊಲ್ಲುಂಡಿ ಟೈಲರ್ ಅದೆ ಪಪ್ಪ ಅಂಚತ್ತು ಇತ್ತೆ ಫಿಲ್ಮ್ ಆಕ್ಟರ್ಸ್ ನಕುಲು ಪಾಡುಜರೆ ಸ್ಟೈಲ್ ದ ಅಂಚಿನ ಡಿಸೈನ್ ಮಲ್ಪನ ಪುರ ಕೋರ್ಸ್ ಓ ಇತ್ತ ಅವ್ವ ಆ ಡಿಸೈನ್ ಯಾನು ತೂತೆವ ಈತ ಮಲ್ಲ ಹಂಗಿನ್ನು ಪರ್ತು ಕಂಡು ದೀಪಿನತ ನೆಟೆ ಇತ್ತು ಪಪ್ಪ ಅವ್ ಫ್ಯಾಷನ್ ಅವೇ ಫ್ಯಾಷನ್ ಗದೆ ಒಂಜಿ ಪಾತೆರ ಉಂಡುದೆ ದಾದ ಗೊತ್ತುಂಡ ಕುದ್ಯಲಂಗ ಕುಲ್ಲೆರ ಬಂಗ ಉದ್ದಲಂಗ ಅರ್ಧರ ಬಂಗ ಅಂತ ಅವು ಮಾತವು ಪಟ್ ಅವು ನಿನ್ನ ಫ್ಯಾಷನ್ ಈ ಸಣ್ಪುರ ದಾಲ ಬೊಡ್ಚಿ ಯಾನ್ ದಾಮುನು ಬರಿಯರೆ ಬಂತೆ ಆಯ್ ಒಂಜಿ ಆನಲ್ಲೆ ತೊಂಬರ್ಪೆ ಬಂತೆ ಒಂಜಿ ಪೊದ್ದುಂಡು ನೆಡ್ಡೆ ಇನ್ನಿ ಸಾಸು ಬಣನಿ ಮದ್ಮೆ ಗೊತ್ತ ನೋಡಿ ದೇ ಪಪ್ಪ ಯಾನಿದೆ ಗೇತ ಸಲ ಪನ್ಪುನ್ನಿ ಎಂಗ್ ಮದಿಮೆ ಇಷ್ಟ ಇಜ್ಜಿ ಎಂಗ್ ಮದಿಮೆ ಬೊಡ್ಚಿ ಬಣ್ಣದು ದೇ ಪಪ್ಪ ಸುರುಕೆ ಬಂತೆ ದಾಮು ಬತ್ತೆ ಮಾಮು ಬತ್ತೆ ಬಂದೆ ಏನಲ್ಲೆ ಪರಬಲ್ಲಿ ಲಾಸ್ಟ್ ದಾಲ ಹೆಚ್ಚು ಕಮ್ಮಿ ಆಂಡಲ ಎಂಕ್ ದಾಲ ದೂರ ಬಲ್ಲಿ ಎಂಕ್ ಮದಿಮೆ ಬೊಡ್ಚಿ ಮಾಡಲು ಕೇಳಿದೆ ಚೊರೆ ಬಂತು ದೇವೋ ಪಪ್ಪ ಇರೆಗ ಆಟ್ಲ ಅರ್ಜೆಂಟ್ ಇತ್ತಂಡ ಇರಾಲಿ ಮದುವೆ ಮೇಲೆ ಬಂದ ಎನ್ನ ಮಗಲ ಆಪರ್ ಈ ರೇಪ ಮದ್ಮೆ ಆಪರ್ ಅಂದದೆ ಮಾತ ಯಾನ್ ಎನ್ನ ಮಗಲೇನು ಬಂದ್ಬಿನಿ ಮದ್ಮೆ ಆಲ ಬಂಡಲ ಮೂಲಾಪಿಜಲ್ ಕೆಲವು ಪೊಣ್ಣುಲ್ಲ ಮದುವೆ ಏಪ ಮಲ್ಪೇರಿಂದ ಕಾತು ಗುಡ್ಡ ಮೊಲೇನು ಬೊಕ್ಕೆ ಅಂಚಲ್ಲ ಬಂಡದ ಬಂದು ಪೂರು ದಾಮ್ ಬರ್ಪೇತ ಆಡ ಪಾತೆರ ಪೂರ ಸರಿ ಅಪ್ಪ ಬೊಕ್ಕಡ ದಾಯ ಬೊಕ್ಕ ಬರ್ತಾರೆ ಬಲ್ಲೆ ಮಾರ ಒಂಜಿ ಪುಣ್ಣು ತೀರ ಬಣ್ಣ ಪೋಟಿಂದ ಆಗ್ಬೆ ಧೈರ್ಯ ಮಾಡು ಧೈರ್ಯ ಎನ್ನ ಮೊನ್ನ ಗೊಪ್ಪ ಧೈರ್ಯ ಬೋಡ್ ನಂಕು ದಾಬಣ್ಣ ಅವು ಧೈರ್ಯ ಇಂಚ ಆರ್ಪುಂಡು ಐ ಕೊಂಚ ಪಿಂಟು ಆಡು ಪಿಂಟು ಬಾಟಿ ಯಾರ್ಲಕ ತಾತ ಮಾತ್ರ ಧೈರ್ಯ ಬೋರ್ಡ್ ಮಾರಾಯ ಎಂಗ ಧೈರ್ಯ ಎಂಜ ಗೊತ್ತುಂಡೆ ಎಂಗ ಪೊಣ್ಣಂತು ನಾ ಪೋಡಿಗೆ ಆಪುಂಡು ಎಂಜ ಪೊಣ್ಣಂತು ನಾಗ ಪೋಡಿಗೆ ಆಪುಂಡು ಪೊಣ್ಣ ಪೋಡಿಗೆ ಅಣ್ಣ ಒಂಜಿ ವಿಷಯ ಅಲ್ಪು ಎಂಚ ಪೊಣ್ಣು ಸರ್ಬತ್ವ ತಂದು ಬಂದಾಗ ಪೊಣ್ಣಂತು వచ్చి ಬೊಕ ಪೊಣ್ಣ ನಪ್ಪೆ ಅಂತುಲ ಧೈರ್ಯ ಬರ್ಪುಡು ಮಾರ ಅಂಚತ್ತಿ ಹಂಡಲ ಪೋಡಿಗೆ ಆಪುಂಡು ಮಾರ ನಿಕ್ ಕರ್ಮದ ಪೋಡಿಗೆ ಮಾರಿ ದನೆ ಮಂಡ ಸಮಂಡಮೆ ದಗಿ
ದಾದ ಬನ್ಪಾರ ಶಶಿ ಅಣ್ಣ ಹೋದವ ಇಡೀ ಕೋಟೆ ಪೊಣ್ಣು ತೂಪುನ ಸಾಧಾರಣ 55 ಕೊಟ್ಟು ಪೊಣ್ಣು ತೂಂಡು ಶಶಿ ಅಣ್ಣ ಒಂಜೇ ಒಂಜಿ ಮಂಗಗ ಮೋನೆ ಸಟ್ಟಾಪುನ ಮಾರಿ 55 ಕೊಡ್ತ ಪುಣ್ಣಿ ಐಟು ನಾಳೆ ಹೆಂಗೆ ಸಟ್ಟ ಇರಗಂಜ ಸಟ್ಟಾಪು ಆತು ಶೋಕದೊಂಜಿ ಪೊಣ್ಣಳು ಮಾತ್ರ ಸಟ್ಟಾಪು ಅಣ್ಣ ಈರ್ ಪಣ್ಣ ನಮ್ಮ ಶಶಿ ಅಣ್ಣ ಒಂಜಿ 54ನೇ ಪೊಣ್ಣು ಒಂಜಿ ರಿಜೆಕ್ಟ್ ಆತ ಮಾರ್ರೆ ದಾಯಿ ರಿಜೆಕ್ಟ್ ಆಯ್ತೀನಿ ಗೊತ್ತನ ನಿಕ್ಕೊತ್ತನ ಹೆಂಗ್ ಗೊತ್ತಿಜ್ಜಿ ನಿಕ್ಕೊತ್ತಿಜ್ಜ ದಾಯಿ ರಿಜೆಕ್ಟ್ ಆಗಿಂದ ಪೊಣ್ಣು ಸರ್ಬತ್ ಹೊತ್ತೊಂದು ಬಣ್ಣಗ ನಿಂಬೆ ದೊಲ್ಲಾರಿ ಬದಿ ಚೆಕ್ ದೊಲ್ಲಾರಿ ಹಂಗೆಲ್ಲ ಮಲ್ಕೊಂಡೋದು ಐಕ್ ಮನ ತಾನಿ ಫೋನ್ ಅಂತದ್ದು ಪೊಣ್ಣನ ನೆರಡೆ ಅದೇ ಇದು ನಾನು ಇಲ್ಲತ್ತ ಅಂದಿ ಆಯ್ದಾದ ರಾಬಿ ಚೆಕ್ ಎಜಿನ ರ್ಯಾಬಿಸಿ ರ್ಯಾಬಿಸಿ ಪರಂಗದ ಯಾಂದನ ನಾಯ ಎಲ್ಲ ಗಂಡ ರಾಬಿಸಿ ಪರ ನಾಯ ಅದೇ ಏರು ಏರು ಮಂಗಿ ಚೆಕ್ ಎಂಚಿನ ಮಾರೆ ಆಡಾಡಾಡ ಪನ್ಪುಣಿ ಅಂತ ಕೆಲವು ತಿಕಡಿ ನಾನು ಪೊಣ್ಣು ತೀಯರ ಪೋತೆ ಅಂತ ಸತ್ತಾತಿ ಪಣ್ಣ ನಂಬರ್ 55ನೇ ಕೊಡಿದ ಪೊಣ್ಣು ತುಯಾರ ಪೋತೀನಿ ರಾಮಣ್ಣ ಅವೊಂಜಿ ಮಾತ್ರ ಅವೊಂಜಿ ಮಾತ್ರ ಪಂಜಿನ ಆರೇ ಗೊತ್ತಾವಡೆ 55ನೇ ಕೊಡಿದ ಪೊಣ್ಣು ತೀರ ಪೋತೀನಿ ಪೊಣ್ಣು ತೀರ ಪೋಣಗ ಪೊಣ್ಣನ ಪೊಂಜು ಅಪ್ಪೆದ ಅಪ್ಪೆ ಬತ್ತದ ಚೊಮ್ಮು ನೀರು ಬತ್ತದ ಬರೊಂದುಂಡು ಇಮ್ಮೆ ಅಂತೂ ಇನ್ನೇ ನಾಡ್ದ ಕಡೆ ನೆರಡೆತ್ತ ಮೂಜಿ ಆಸ್ತೆ ಎನ್ನಂದು ಯಾರ ಬೈದೆ ಕೂಡ ಎನ್ನ ಮಗಲೆಂತೂ ಎಲ್ಲ ಬೈದೆ ಅಂಚಂಡ ಈರ್ ಕೇಳ ಆಪಗಾಂಡ ಏತು ಸತಮಾನದ ಲವ್ ಏಮೇನ ಅಂಚತ್ತಿ ಮಾರಿ ಹೆಂಗ್ ಮದ್ಮೆಂದ ಬರ ಗೊತ್ತಿಜ್ಜಾತ ಮದ್ಮೆದ ಗೊತ್ತಿಜ್ಜಿನ ಕಲ್ಪಡು ಮಾರ ಮದ್ಮೆ ಎಂಚೆಪ್ಪಡು ಕಣ್ಣನೆ ಬೊಡಿ ಬಾರಿ ಒಂಜಿ ಅನ್ಯೋನ್ಯ ತಿರಿಪಡು ಗೊತ್ತುಂಡವು ಇತ್ತೆ ಬೊಡದಿ ಹಣ್ಣೊಂದು ಗತ್ತೆ ಸೇಸಪ್ಪನ ಉಂಟಿದೆ ಅನ್ಯೋನ್ಯತೆ ಎಡ್ಡಡಿಪಡು ಅನ್ಯೋನ್ಯತೆ ಈ ಪಣ್ಣ ನಂಬೆ ಮಾರ ಎಣ್ಣ ನೀವು ಮದ್ಮೆದ ವಿಷಯ ಪಂಡ ನೀ ತೆಲ್ತು ಬರುವೈತೆ ದಾದಿ ಬಲ್ಲೆ ಒಂಜಿ ಬಲ್ಲೆ ದಾದ ಪಂಪೈ ದಾನೆ ಎನ್ನ ಪೊಣ್ಣು ಅಲ್ತಾ ಕೇರಳದತ್ತ ಕೇರಳದ ಕುಟ್ಟಿ ಕೇರಳದ ಅಂಡದಾನೆ ತಮಿಳ್ನಾಡು ದಂಡದಾನೆ ದಾನೆ ಮದಿಮೆಂಡ ಬೂರ್ರಿ ಕುಟ್ಟಿ ಕೇರಳದ ಬಾರಿ ಶೋಕದ ಪೊಣ್ಣು ಬತ್ತಿನಿ ಅಲ್ತ ಎಂಚಿನ ಮುಲ್ತ ಸಿಸ್ಟಮ್ ಕಾಣಿ ಪೊಣ್ಣು ತೂಪುನಿ ಸೀದಾ ಗೋಪುನತ್ತ ಅಲ್ತ ಸಿಸ್ಟಮ್ ಎಂಚಿನ ಪೊಣ್ಣು ತೂದಾಯಕ ಕುಡೊಂಜುಂಡು ಟಾಸ್ ಮಾಡು ಅವಳು ಕೇರಳಡು ಎಂಚಿನ ಪಾತೆರೋರ್ ಮಾರೆ ಟಾಸ್ ಮಾಡ್ರೆ ಕೇರಳ IPL ಮ್ಯಾಚ್ ಉಂಡ IPL ಅತ್ತು CPL ಅಲ್ತ ಸಿಸ್ಟಮ್ ಮಾರ ಆತ ಶೋಕದ ಸಿಸ್ಟಮ್ ಮಾರ ದಾದಾ ಅನ್ಪುನಿ ಟಾಸ್ ಮಾಡ್ನಿ ಟಾಸ್ ಹೆಡ್ ಬುರ್ನ ಪೊಣ್ಣು ಇಂಚಿ ಅಂಚಿ ಅಂದ ಅಂಚಿತ್ತ ಮಾತ ವಿಷಯ ಈ ದಾದ ಅನ್ಪ ಅಂಚ ಎಂಡ ಪಂಡೇರು ಆಣಿ ಆನತ್ತ ಪೊಣ್ಣು ಟಾಸ್ ಮಾಡ್ಲಿ ಇಂಚ ಪೋದು ಇಂಚ ಟಾಸ್ ಮಾಡಿ ಕಿತ್ತುಕೊಂಡ ತೀರ್ಥ ನೀರತಿ ಮಾರಿ ಅಂಚ ಮಿತ್ತು ಮಾಡ್ದು ಇತ್ತಿತ್ತು ಮಾಡ್ನಕ ಇರೆಗ ಬೂರ್ನಿ ಎಡ್ ಎಲ್ಲ ಹೆಡ್ ನೆನ್ನಿನಿ ಬೂರ್ದಿ ಇಂಟೇ ಇಲ್ಲ ಇತ್ತ ಇರೆಗ ಟೈಲ್ ಬೂರ್ನ ಟೈಲ್ ಕೊಡ್ತೀನಿ ಅತ್ತ ಆಂಡಲ ಅವೇ ಪೊಣ್ಣ ಮದ್ಮೆ ತಾರ್ಗೆತ ಅವು ಎಂಚ ಅವು ನನ್ನ ಕರವಂತು ಕದಿಮ ನಾನ್ ದೊಡ್ಡ ಕಡಿಮೆ ಅಲ್ಲ ಹೇಗೆ ಅವು ಎಂಚಿನ ಇತ್ತ ಟೈಲ್ ಬೂರ್ದನತ್ತ ಹೆಡ್ ಬೂರ್ನು ಎಂಚ ಆ ಪೊಣ್ಣು ತೂಂದಿತ್ತೆ ಬಾರಿ ಶೋಕಿತ್ತಲು ಐಕ್ ಅಡೆಗೆ ತಿರ್ಗಾಯ ಅತಿ ಅಂಚಂಡ ಐತೆ ಇರ್ನ ಜೀವ ನೋಡಿ ಬಾರಿ ಖುಷಿ ಟುಲ್ಲಾರ್ ಖುಷಿ ಕರ್ಮ ಮಾರಿ ದನೆ ಎಂಚನ ಖುಷಿ ಎಂಕ್ ಮಂಡ್ಯ ಚಾತನು ಮಾರ ಹೌದಾಗೆ ಆನಿಯ ದಾಯಿ ತಿರ್ಗಾದೆ ಇರ್ಲ ಎಂಚಿನಿ ಅಂಚಿತ ವಿಷಯ ದಾಮಣ್ಣ ಐತೆ ಎನ್ನೋ ವಿಷಯ ಬರ್ಕ ಇಂಕ್ ಈ ಸರ್ತಿ ಮದ್ಮೆ ಆವಡಿ ಈ ಸರ್ತಿ ನಿಕ್ಕಿ ಒಂಜ ಮದ್ಮೆ ಆವಡು ಈಜಿಂದ ಸಾವ ಆವಡು ಎಂಚಿನೇ ಸಾವ ಎಂಚಿನ ಮಕ್ಕ ಇತ್ತದ ಕೆಲವು ಎಂಜ ಗೊತ್ತುಂಡಿ ಇತ್ತೆನ್ನ ಫ್ಯಾಮಿಲಿ ದಾಖಲ ವಿಷಯ ಬರ್ಪೆ ಸರಿ ಎನ್ನ ಫ್ಯಾಮಿಲಿ ದಾಖಲು ಏರ್ ಲಜ್ಜೇರ್ ಎಂಕ್ ಒರಿಯೇ ಪುನೀರ್ ಒರಿಯೇ ಪರ ಅಕ್ಲ ಐವ ಮುಟ್ಟ ಬೈದಾರ ಮಾರೆ ಬಕ್ಕಲು ಮಂಡೆ ಸಮ ಆತಜ ಯಾತ್ತ ಮುಟ್ಟ ಬರ್ಪುನಿ ಅಕ್ಲೆಗ್ ಅಕ್ಲ ಅಲ್ಪ ಅಲ್ಪ ಉಳ್ಳೆ ಅಲ್ಪ ಅಲ್ಪ ಇಪ್ಪರ ಕಾರಣ ಉಂಡ ಅಕ್ಲು ದಾನೆ ನಿನ್ನ ಅಮ್ಮೇರ ಒಲಿಪುನಿ ಅಮ್ಮೇರ್ ಗದಗ ಪೈಪ್ ಲೈನ್ ಏನ ಪೈಪ್ ಲೈನ್ ಬಕ್ಕ ಪೈಪ್ ಲೈನ್ ಅತ್ತ ಗದಗಡ ಬಿಸ್ನೆಸ್ ಅಂದ ಓ ದೇವ ದಾದಾನ್ ಪೈ ಅಂದಿ ಆ ಬಣ್ಣಗ ನಿನ್ನ ಫ್ಯಾಮಿಲಿ ಮುರಾಣಿ ತಿಕ್ಕೇರು ಓಲು ಕುಟುಂಬ ದಾಖಲೆಂದ ಸ್ಟೇಟ್ ಬ್ಯಾಂಕ್ ಇಡ್ತೇನೆ ಮಾರ ಸ್ಟೇಟ್ ಬ್ಯಾಂಕ್ ದಾದ ಮಾಡ್ತಂತೀರಿ ಒಕ್ಕೊಂತಿದ್ದೆ ಎಂಚಿನ ಒಕ್ಕುನಿ ಒಕ್ಕ ಎಂಚಿನ ಮಾರ ನಿನ್ನ ಮಾಮಿ ತಿಕ್ಕೇರು ಮಾತ್ರ ಏರ್ ಮಾಮಿ ಮಾಮಿ ಮಾರ ಬಾರಿ ಕಪ್ಪುದತ್ತ ಕುದ್ಯದಾರ ಅಂದಂದು ಬಾರಿ ಖುಷಿ ಇತ್ತೇರು ಮಾರ ಆರು ತಿಕ್ಕಿನಿ ಆರು ಚಪಾತಿ ಲಾಟ ಚಪಾತಿ ಪನ್ಪುರಿ ಮಾರೆ ಅತ್ತೆ ದಾಮಣ್ಣ ಇತ್ತೆ ಅನ್ನೊಂದು ವಿಷಯಕ್ಕೆ ಬೈದೆ ಎಂಚ ನಮ್ಮ ಐತೆ ಕಾಲು ಇಂಚ ಪುರ ಅಂತ ನಿಂಗೆ ಪೊಣ್ಣ ಸಟ್ಟಾಬ್ ಜೊತೆ ಕೆಲವು ಡಿಬ್ಲಿಸ್ ಸುಳ್ಳು ಪುರ ಅವು ಬೋರ್ಡ್ ಮಾರ ದಾದ ಬಂತೇರು ಹಿರಿಯಕ್ಕಳು ದಾದ ಬಂತೇರು ಸಾವಿರ ಸುಳ್ಳು ಹೇಳಿ ಒಂದು ಮದುವೆ ಮಾಡು ಬಂತಿದ್ದಾರ ಕರೆಕ್ಟ್ ಬಂತಿದ್ದಾರ ಕರೆಕ್ಟ್ 1000 ಸುಳ್ಳು ಹೇಳಿ ಮದುವೆ ಮಾಡು ಬಂತಿದ್ದಾರ ಅಂದನ್ ನಿಕ್ಕೊಂಜರ ಲಕ್ಷ ಉಂಟು
నల్ల ఆపునతో పట్టాసి పాతేరు మా మండే ఐ కొంచెం కుడుంజాల వంట పాతేర ఎంచా ಋಣಾನುಬಂಧ ರೂಪೇಣ ಪಶು ಪತ್ನಿ ಸುತಾಲಯ ఎంచా ఎంచా ಪಶು ಪತ್ನಿ ಸುತಾಲಯ ఎట్ట పశు ఏరందు కొత్త అండ ಇಜ್ಜಿ ఈ ಯಾನೆ ಎತ್ತಿನೇ ಇಂದೇ ದಾಮನ್ ಹೆಂಗ್ ಅವತ್ತು ಹೆಂಗ್ ಬುರ ನೀ ಪೊಣ್ಣನ ಫೋಟೋ ತಚ್ಚಾರತ ಈ ಪೊಣ್ಣು ಹೆಂಗ್ ಸಟ್ಟ ಆವಡಿ ಪೊಣ್ಣು ಸಟ್ಟ ಆವಡಿ పొన్ను సట్టావుడు యా నిన్నే డిసైడ్ అంతే ఈనేదొక్క పొన్ను సట్టావుడు నీకు ಇಜಿಂದ ఇజింద ఆండిందు ಅಯ್ಯ ಆಂಟಿ ಬುರ ಹೆಂಗ್ ಬರ್ಚಿ ఓకే ಆಂಟಿ ಬುರ ಹೆಂಗ್ ಬರ್ಚಿ అంచన్న అబ్బంతు చెక్కి ఎంచిన అబ్బ వాకే ఎంచిన అబ్బల ಬರ್ಚಿ అబ్బల ಬರ್ಚಿ అంచన్న ಈ ಪೊಣ್ಣು ತೂಪನನೆ ಬರ್ಚಿ ಎಂచిన ಅಬ್ಬ ಗುಬ್ಬ ಬಡಿದ್ ಅರೇನ್ ಲೆಪ್ಪುಲೆ ರುಕ್ಕನ್ನ ಲೆಪ್ಪುಲೆ ఆ రుక్కాడ వైద్యరు ಅಂದ ఓ రుక్కాడ అల్లవన్నోడత రుక్కమ్మ చెక్కి ರುಕ್ಕ ಮತ್ತೆ ರುಕ್ಕ ಏರಿ ಮತ್ತೆ ರುಕ್ಕಾಣೆ ಬತ್ತನ ದಾಮು ಬಾರಿ ಒಂಜಿ ಗಲ್ಕಡುಲ್ಲಾರು ಪಲ್ಲೆ ಗುಲ್ಲೇದಾದ ಅಂತ ಉಲಯ ಟಿವಿ ಒಂದು ಎನಿಕಲೇನು ಕಾತು ಕಾತು ఒక ಟಿವಿ ಒಂದಿನಿ ಮಾರೆ ಅದಾನ್ ಬರೀ ಅಂದು ಟಿವಿ ನೀನು ಅಂಟಲ್ಲ ಹೌದು ಒಂದಿತ್ತು ಅವು ಜೋಕುಲ್ ತೂಪುನ ಜೋಕುಲ್ ತೂಪುನ ಯಾಕಲ್ ಇತ್ತವೇ ಖುಷಿ ಆಗ್ಬಿಡಿ ಅಂದ. ಜೋಕಲ್ ತೂಪುನ ಅದಾದ वो बताना मोटू और पतलू ये चिंगम है चिंगम को पकड़ो चिंगम को पकड़ो ये मोटू और पतलू काली पेट में दिमाग का बत्ती नहीं जलती वाह बೊಬ್ಬೆ मारे जोकुल बೊಂಬೆ ಮಂಡೆ ಆ ಬೋರ್ ಮಂಡಿದೆ ಬಲ್ ಪುಣ್ಯನ ಲೆಕ್ಕನೆ ಅಂಚನೆ ಮಾರೆ ವಾಯ್ಸ್ ಬಾರಿ ಜೋಕ್ ಆತನ ಬಲ್ಲ ಆನ ಬರಲ್ಲ ತೋಂತಾನ ಆನಲ್ಲ ತಂದ ಐಜ ಆನೊಲ್ಲಿ ಆನೊಲ್ಲಿ ಒಂದು ಆನಿ ನಿತ್ತ ಆನ ಒಕ್ಕದಾದ ಪೊಣ್ಣ ಅತ್ತೊಂದು ಚೆಕ್ ಎಂಚಿ ಕರ್ನು ಒಂದು ಗಿಂದು ಅವನ ಆಂಚ ಆನೆ ಒಂದು ಆನೆ ಆನೆ ನಮಸ್ತೆ ಈಗ ಪ್ರಾರ್ಥನೆ ಸಂಸ್ಕೃತಿ ಯಾಂಚಿನ ಸಂಸ್ಕಾರ ತುಯರ ನಮಸ್ಕಾರ ನಮಸ್ಕಾರ ಅರ್ಕೇಂಡರ ಒಂದು ಸಂಸ್ಕಾರ ಅಯ್ಯ ನಮಸ್ಕಾರ ಕೊರ್ನ ಎದುರುಗು ಮಾತ್ರ ಅತ್ತು ವಿರೋಧಕ್ಕೆ ವಿರೋಧಕ್ಲಿ ವಾಕ್ಯಂಚಿನ ಒಂದು ಕೊರ್ನಿಯ ಭಾರಿ ಶೋಕದ ಹುಡುಗಿ ಅಂದ ಈರ ಲಕ್ಕಿ ಇರ್ನ ಹೌದನೆ ಇಂಚಿತ್ತ ಹುಡುಗಿ ದಿಕ್ಕೆ ಬಂಡ ಬಾರಿ ಏ ದೇವ ಬಾರಿ ಬಾರಿ ಕಾಸ್ತೆ ಆಯ್ತು ಅಂದ ಬಾರಿ ಅನುಕೂಲ ರಾ ದೇವ ಇರದ ಅನ್ಪಾರು ಸಾಧಾರಣ ರಡ್ಡ ರೈಸ್ ಮೇಲೆ ಜಮೆ ರಡ್ಡ ರಡ್ಡ ಅತ್ತು ಮುರಾಣಿ ಒಂಜಿ ರೀಸೆಂಟ್ ಒಂಜಿ ಓಪನ್ ನಾನು ಮುರಾಣಿ ಒಂಜಿ ರೀಸೆಂಟ್ ಒಂಜಿ ಓಪನ್ ಆನ್ ಅವು ಎಲ್ಲ ಬಂದ ಹಾಪುಂಡು ಬಾರಿ ದಾದ ಅನ್ಪಾರು ಆತ ಮಾತ ಕಾಸುಂಡು ಮಾರೆ ಅಂಡ ಆಗ ಒಂಚೂರು ಗತ್ತಿ ಜತ್ತ ಜೋರದ ತುಲಿ ಆಯ್ ತುಲಿ ಪಾಡಿದ ಹಂಗಿ ತುಲಿ ಒಂದೊಂದು ಕೋಟ್ ಪಕ್ಕಡ ಬಾದಿನಿ ಇನ್ನೊಂದು ಪರ್ಕಟ್ ಹಂಗಿ ಪರ್ಕಟ್ ಚೊಲ್ಲ ಈತ ಮಾತ ಕಾಸ್ತೆ ಮಾರೆ ತುಲೆ ಒಂಜಿ ಕೆಕ್ಕಿಲ್ಡು ಒಂಜಿ ಕರಿಯ ಮಂಜಿ ಉಂಡು ಕರಿಮಣಿ ಪರ್ಯಾಣ ಪೊರಂಜೋವ ಬಂಗಾರಿಯೇ ಚೈನ್ ಚೈನ್ ಉಂಡ ಒಂಜೆ ಒಂಜಿ ಚೈನ್ ಉಂಡೆ ಐಗೆ ಬನ್ಪುನಿ ದಾಯ್ ಚೈನ್ ದಾಯ್ ಬಾಡ್ದಿ ಆತ ಸಾಲ ಉಂಡು ಸಾಲ ಕರ್ಮ ಅಂಚ ಅಂಚಿತ್ತ ಒಂಜಿ ವಿಶೇಷ ವ್ಯಕ್ತಿ ಅನ್ಲ ತೊಂದ್ರೆ ಇದ್ದೀನಿ ಪಲ್ಲೆಗ ಅಂದು ಓಲುಪುನಿ ಗೊತ್ತಾಣ ಓಲಿಪುನಿ ಯಾನು ದುಬೈ ಡುಬೈ ದುಬೈ ಕದಾಗ ಬಂಡ ದುಬೈ ಸುಳ್ಳ ದುಬೈ ದುಬೈ ಡಿಪುನ ದುಬೈ ದುಬೈ ಓಲಿಪುನಿ ಗೊತ್ತುಂಡ ಏನೇ ಗೊತ್ತು ದುಬೈ ದುಬೈ ಡಿಪುನಿ ಹುಡುಗೆ ದುಬೈ ಡಿಪುನಿ ಬಾರಿ ವಯ್ಯೋಟತೆ ದುಬೈ ಡಾಲರ್ ಗೊತ್ತುಂಡ ಅಯ್ಯ ಪೊಯ್ಯೆ ವಯ್ಯತ್ ದುಬೈ ಅಲ್ಪ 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 ಪೈಪ್ ಲೈನ್ ಬಾರಿ ವಹಿವಾಟತೆ ಪೈಪ್ ದನೆ ಅಂಗಡಿ ಮಾತ ಪೈಪ್ ದನೆ ಕಂಪನಿ ಮಾತ ಉಂಡ ಪೈಪ್ ದಬ್ರ ಅಂಗಡಿ ಬರೋಣ ಕೆಲವು ಬಿಸ್ನೆಸ್ ಕ್ಯಾಶುಲ್ ಅದ್ದೆ ತೊಂದ್ರೆ ಹೌದೇ ತೊನ್ನೆ ಅವು ಬಾರಿ ಸುಲಭ ಕೇ ಬಿದ್ದ ಚೊಲ್ಲೆ ಕ್ಯಾಶುಲ್ ಅದೊಂದು ಬಿಸ್ನೆಸ್ ಬರೋದೇ ತೊಂದಲ್ಲ ಕ್ಯಾಶುವಲ್ ಅದು ಅದೊಂದು ಕ್ಯಾಬೇಜ್ ದತ್ತು ಕ್ಯಾಬೇಜ್ ದೆಪ್ಪರ ಕ್ಯಾಬೇಜ್ ತೋಲ್ವಿ ಮತ್ತೆ ಬೇರ್ಲ ಒಂಜಿ ಪನ್ಪುನ ನಿಜವಾದ ಮೇರೆ ಒಂದು ಕ್ಯಾಬೇಜ್ ತೋಲ್ವಿ ಪನ್ಪರತೆ ಎಂಕಲ ಸರಿ ಅಂದಾಜ್ ಆಯ್ತು ಕ್ಯಾಬೇಜ್ ಅತ್ತೊಂದು ಟೊಮೆಟೊ ಅದ ಅನ್ನ ಟೊಮೆಟೊ ಎಂಚಿನೇ ಟೊಮೆಟೊಡ ಟೊಮೆಟೊ ಚೋಲಿಂಡ ಟೊಮೆಟೊ ಚೋಲಿಂಡ ತೋಲಿಂದ ಟೊಮೆಟೊ ಚೋಲಿಂದ ಮೇನ ಮುಸುಂಟೂರು ಚೋಲಿಂದ ಗೊತ್ತುಂಡಿ 55 ಕೋಟಿ ರಿಜೆಕ್ಟ್ ಅದು ಇಡೇ ಬರ್ತದೆ ಮಲ್ಲ 55 ಅದ 55 ಕರೆಕ್ಟ್ 55 ದೇಶ ಆಸ್ಟ್ರೇಲಿಯಾ ಸಿಡ್ನಿ ಅಲ್ಪ ಮುಲ್ಪ ಪೂರ ಅಂಚ ಅಡ್ಡೆ ಮುಟ್ಟ ಬೋತ ಅಂಚ ಪಂಡಿಲಕ್ಕ ಅಪ್ಪೆ ಅಪ್ಪೆ ತೀರ್ಬೋತು ಎನ್ನ ಇರ್ನ ಅಪ್ಪೆದ ಆಯ್ತು ಯಾರಿಗೆ ಎನ್ನಿ ಪೊನ್ನನ ಅಪ್ಪೆ ಪೊನ್ನನಪ್ಪೆಲ್ಲ ತೀರ್ಬೋತು ಸಾರಿ ಇನ್ನ ಅಪ್ಪೆ ಜೀವ ಉಂಡ
ಸೈದಿನಿ ಯಾರು ಸೈದಿನಿ ಬೇಜಾರಾಪುಣ ಹುಡುಗಿ ಬಾರಿ ಸಂಸ್ಕಾರ ಅಂತೆ ನೆನ್ನೊಟ್ಟಿಗೆ ಒಳ್ಳೆ ಬಾರಿ ಖುಷಿ ಆಪುಣ ದಾದೋತನ ಮದುವೆ ದಾಲ ಮಂಡ್ಯ ಚನ್ನಪ್ಪ ನೋಡ್ಸಿ ಕಾಸು ಏನಂತ ದಾಲ ವ್ಯವಸ್ಥೆ ಧೈರ್ಯ ಇತ್ತೆ ಕಾಸ್ತ ಆಯ್ತು ದುಡ್ಡು ಕಾಸ್ತ కొంచెం కాస్త ఎంగిలిప్పునగా ఆయన కాసు అంతే కొర్ర లిబురు అమ్మీన వాడు అత్య దాం కొర్ర మళ్ళీ కొర్ర కొర్ర డర్న దాతకేన్గా నేను ఆచేటు అత్య దాం దాదగుతుండ ನಂಗೊಂದು ಖರ್ಚಿಗಿಂದು ಬೋಡತ್ತ ಖರ್ಚಿಗಿಂದು ಬೋಡ ಐಕ್ಯಾನ್ ಬ್ಯಾಂಕ್ ಲೋನ್ ಪೂರ ಪಾತೆರ್ದೆ ಲೋನ್ ಪಾತೆರ್ದೆ ಬ್ಯಾಂಕ್ ಲೋನ್ ಪಾತೆರ್ದೆ ವಾ ಬ್ಯಾಂಕ್ ಕಾರ್ ಆಪರೇಷನ್ ಕಾರ್ ಆಪರೇಷನ್ ಅತ್ತಿ ಹೋಗಣ್ಯ ಕೈ ಆಪರೇಷನ್ ಕೈ ಆಪರೇಷನ್ ಅತ್ತೆ ಕಾರ್ ಆಪರೇಷನ್ ಅತ್ತ ಹೌದಾದೆ ಹೋಗ ಬ್ಯಾಂಕ್ ಕಾರ್ಪೊರೇಷನ್ ಬ್ಯಾಂಕ್ ಐದು ಲೋನ್ ತಂದಾರ ಪಚ್ಚ ಪಚ್ಚ ಪೈಂಟ್ ಪಚ್ಚ ಪಟ್ಟಿದ್ದ ಜೆಡಿಎಸ್ ಆಫೀಸರ್ ಇಂಜಿನೇ ನೆ ಮಾಮು ಈದಲ್ಲ ಮನ್ ಮಾಮು ಅದು ಫಿಕ್ಸ್ ಅತಿ ಮಾಮು ಈ ವೈಕಲ ಟೆನ್ಷನ್ ಮಾಲ್ ಬರಲ್ಲ ಮತ್ತೆ ದಿವಸ ಟೆನ್ಷನ್ ಮಾಲ್ ಬರವಲ್ಲಿ ಗೊತ್ತಾಗತ್ತಾ ಪಂಡಿಲ ಕೆರೆಡ ಬಿಪಿಂಡ ಬಿಪಿಜಿ ಓಡಗನಿದೇನಂತ ಎಮ್ಮೆಲ್ ಊರಿಗೆ ಇದೆ ನಾನು ಕುಡಿಯಾನ್ ಬ್ಲಡ್ ಪ್ರೆಷರ್ ಉಂಡಗೆನ್ಯ ಆ ಬಿಪಿ ಟೆನ್ಷನ್ ಮಾಲ್ ಬರವಲ್ಲಿ ಮದ್ನ ದಿವಸ ನಿಕುಲ್ ವೈಕಲ ಟೆನ್ಷನ್ ಮಾಲ್ ಬರವಲ್ಲಿ ಮತಿ ಮೇದ ಮಂಟ ಪಡ್ಕೊನತ ಬೊಣ್ಣನು ಕುಲ್ಲಲೆ ಐಟ್ ಬಕಾಯ ಅನಿ ಪಲ್ಲೆತೊನಿ ಏನೆ ಬಲ್ದೆತೊನಿ ಮಕಂಚ ಯಾನ್ ಕರಿಮಣಿ ಕಟ್ಟಿ ನಿಕ್ಕಿ ಚೆಕ್ ಒನ್ನಾಗ ಕಟ್ಟಿನಿ ಅಂಚ ಪುಣ್ಯ ದೊಡ್ಡ ಹುಡುಗಿಯದಿಲ್ಲ ಅಂಚಿತ್ನ ಹುಡುಗಿ ರೀತಿಕ್ಕೆರೆ ಬಾರಿ ಪುಣ್ಯ ನೀರ್ನ ಬೋಣ್ ನೀರ್ ಲಕ್ಕ ಎನ್ನ ಪುರ ದಾದೊಂದ್ಯ ಎನ್ನ ಮಗಲ್ನ ಪುಣ್ಯ ಎನ್ನ ಪುಣ್ಯ ಅದೇಯ ನಾಲೆಜ್ ಬನ್ನಿ ಮಗಲ್ ಅದೇ ಒಕ್ಕದಾದ ಗೊತ್ತ ನಿಕಲ್ ವೈಕಲ ಟೆನ್ಷನ್ ಮಾಲ್ ಪಡುಂದಿಜ್ಜಿ ದಯಪಲ್ಲೆ ಎಂಡ ಸಿಡ್ನಿ ಉಂಡು ಕಾಸ್ತ ಮಂಡೆ ಚವನ వచ్చి ఆయన సిడ్నీ ఉండు కొంచెం ఇలా కాస్ కమ్మి అండ ఆయన రెడ్ కిడ్నీ ಸಿಡ್ನಿ ದಾದು ಸಿಡ್ನಿ ಆಸ್ಟ್ರೇಲಿಯಾ ನಾಲ್ಪಲ್ಪ ಹೋಟೆಲ್ ಹೋಟೆಲ್ ದಾದೈತ ಆ ಪ್ಲೇಟ್ ದೇಕುನ ಆಯ್ತಾ ಹೋಟೆಲ್ ಸರಿ ಅಂಚ ಅವರ ಪೊಣ್ಣು ಪೊನ್ನನ ಗೊತ್ತುಂಡೆ ಯಂಕ್ ಮುರಣಿ ಅನ್ ಫೋಟೋ ತೂತೆ ಫೋಟೋ ತೂಯ್ಬೇಕಾ ಮೂಲುಲ್ಲ ಫೋಟೋ ತೂಯ್ಬೇಕು ಮತ್ತೆ ಮೂಲುಲ್ಲ ಈ ತಿಗಲ ಇದಲ್ಲ ಫೋಟೋ ದೆಪ್ಪವು பொண்ணு மூலுல்ல எங்க ஓகே டன் ಅಂಜನ ಬಾಲೆ ಲೆಪ್ಪಡೆ ನಿಂಗೆ ಬಾರಿ ಖುಷಿಯಾನೆ ನದೆ ಬಾಲೆ ಇಡೆ ಬಾಲ ಬಾರಿ ಮಾಲೆ ತುಲ ಮರ ಏದು ಶೋಕದ ಪಣ್ಣು ಮರ ಮೂಲ ಇಲ್ಲಲ್ಲ ಅಲ್ಲಿ ನೈಟಿ ಬಾಡ್ನ ಆಡ ಒಂದೇ ಗಾಲ ಬಾಡ್ನಿ ಕುಂಬರ್ನ ತಲ್ಪಲ್ಪ ಇಂಜನ್ ಆಪುಡು ಇಂಕೆ ಅಂತ ಅತ್ತಿ ಅವು ಏರಿ ಅವು ಪೊಣ್ಣಾತ ಪೊಣ್ಣು ನಿಂಗೆ ಗೊತ್ತಿದ್ದ ಪೊಣ್ಣೊಂದು ನಿಕ್ಕೊತ್ತುಂಡೆ ಆನೊಂದು ಅಕ್ಲೆ ಗೊತ್ತು ಅಕ್ಲೇನಿದೆ ದಾದ ಅಕ್ಕಲು ಕೈ ಮುಟ್ಟ್ಯಾರ ಜಾಗ ಎಂಕೋಕೆ ಪೊಣ್ಣು ವಾಕ್ಯ ಆತಂಡು ಪೊಣ್ಣೊಡೊಂಜಿ ಕೇಳಲೆ ವಿಷಯ ಕೇಳಲೆ ಪಕ್ಕ ಮಾತಾಡ್ಕೊಂಡು ಅದೇ ತುಲ ದಾಮು ஞானல்ಲೆ ತೋಯಿದೆ ಎಡ್ಡೆ ಒಂಜಿ ಎಡ್ಡೆ ಕಡೆ ತೋ ஞாನ್ ಇಂದು ಈ ಮದುವೆ ದಿವಸ ಎಡ್ಡಾದ ಬನ್ಪ ದೇ ಪಪ್ಪ ಯಾನಿದ್ರೆ ಸುಮಾರು ಸಲಿ ಪಂತೆ ಎಂಗ್ ಮದುವೆ ಸ್ಟೇಜಿ ಯಾನ್ ಮದುವೆ ಆಪುಜಿ ಪಂದ್ ಎಂಗ್ ಈ ಪೊದಲ ಇಷ್ಟೇಜಿ ಪಪ್ಪ ಇತೆ ಈ ಪೊದು ಇಷ್ಟೇಜಿ ನಮ್ಮ ಬೋಕ ಪೈಕ್ ಅಯ್ಯೋ ತಾಜೈ ಕ್ರಾಡಿಯ ಅತ್ತದೆ ದಾದದೆ ತುಲ ಏತ್ ಕಡೆತ ಪೊದು ಬತ್ತೀರಿ ಏತ್ ಎಡ್ಡೆ ಕಡೆತ ಪೊದು ಬತ್ತಂದೆ ನಿನ್ನಂದು ಯಾರೆ ಹೆಂಗಿತ್ತೆ ಮದುವೆ ಬಡ್ಚಿ ಬನ್ಪತ್ತ ಹೆಂಗ್ ರಡ್ಡೆಟ್ ಒಂಜೆ ಇನ್ ಯಾವಡು ಇತ್ಯಾರ್ಥವಡು ಈ ಮದುವೆ ದಾಯ ಬಡ್ಚಿ ಬನ್ನೋಡು ನೇ ಪಪ್ಪ ಎಂಗ್ ಮದುವೆ ದಾಯ ಬಡ್ಚಿ ಗೊತ್ತುಂಟು ದಾಯಿ ಯಾನ್ ಈಡೆ ವಿಷಯ ಏಪನೆ ಪನ್ನೋಡು ಬಂದಿತ್ತೆ ರಡ್ಡ ತಿಂಗೊಳ್ದು ಪಿರವುಡು ಫೇಸ್ಬುಕ್ ಎಂಗ್ ಪರಿಚಯ ಆಯರು ಎಂಕ್ ಅರ್ಡ ಲವ್ಲ ಆತಂಡು ಅಂಚಾದ ಎಂಗ್ ಈ ಪೊದುಲ ಇಷ್ಟ ಇಜ್ಜಿ ಯಾನು ಅರೆನೆ ಮದ್ಮೆ ಅವಡು ಪಂದ್ಲ ನಿರ್ಧಾರ ಮಲ್ದ ನಿನ್ನ ನಿರ್ಧಾರಕ್ಕೆ ಯಾನು ಒತ್ತೊಂಜಿಂಡ ಈರು ಒತ್ತೊಂಜಿಂಡ ಇರೇನ್ ಬುಡ್ದು ಅರ್ನೋಟು ಪೋರ್ಲ ರೆಡಿ ಇಲ್ಲ ದಾಮ್ ಎನ್ನ ಮಗಲ್ ಬಣ್ಣ ಪಾತೆರಗೆ ಎನ್ನ ತುಲ ಅಪ್ಪೆ ಜನ ಬಾಲೆ ಬಣ್ಣ ನಾನು ಮೋಕಿಡ ಸಾಂಕದಿತ್ತೆ ಅಲೆಗೆ ಮನಸ್ಸು ಖುಷಿ ಟಿಪ್ಪೊಡು ಬಂಡದು ಅಲ್ಲಿ ಕೇಣಿ ನಾನು ದೆತ್ತುಗೊರೊಂದಿತ್ತೆ ಅಂಡ ಇನ್ನೆಲ್ಲ ಬಾಯ್ಡು ಬತ್ತಿನ ಪಾತೆರಗೆ ಎನ್ನ ಏರಾವರಿ ಮೋಲ್ ಏಪಲ ತುಂಡಲ 24 ಗಂಟೆ ಫೇಸ್ಬುಕ್ ವಾಟ್ಸಪ್ ಬಂದು ನೆಲೊಂದಿಪ್ಪಲತ್ತ ತುಲೆ ಐತ ನಡುಟಿ ಏರಾವರಿ ಗುರ್ತಜ್ಜ ಅಂದನೆ ಫೇಸ್ಬುಕ್ ಪರಿಚಯತೆಗೆ ಆಯಗೋಸ್ಕರ ಏನಲ್ಲ ಬಿಡ್ದು ಬೇರೆ ರೆಡಿ ಆತಲತ್ತೆ ಐಕ್ಯ ಬಂದ್ಪುನಿ ರೊಕ್ಕಣ್ಣ
ನಮ್ಮ ಜೋಕ್ಲ ಮೆತ್ತೆಯ ಪಲಪಿರ ಕಣ್ಣು ದಿಯೋಡು ನಮ್ಮ ಎನ್ನುವ ನಮ್ಮ ಜೋಕ್ಲು ಪಾಪ ದೂರೋಡುವುದು ಬಾರಿ ಕಲ್ತು ಬಂಗೋಡು ಕಲ್ತೊಂದುಲ್ಲ ಏನ ಒಟ್ಟಿಗೆ ಉಳ್ಳವ ಕಲ್ತೊಂದುಲ್ಲ ನೆನ್ನುವ ಅಂಡ್ ಏರೇ ಗೊತ್ತುಂಡು ರೊಕ್ಕೆ ಅಣ್ಣ ಆಕಲವಳು ಕಲ್ತೊಂದುಲ್ಲರ ತೀಯನ್ನೊಟ್ಟಿಗೆಲ್ಲ ತಿರ್ಗೊಂದುಲ್ಲರ ನಮ್ಮ ಜೋಕ್ಲಿಗೆ ಎಡ್ಡೆ ಶಿಕ್ಷಣ ಕೊರಡು ಅಕ್ಲಿಗೆ ಎಡ್ಡೆ ವಿದ್ಯಾಭ್ಯಾಸ ಕೊರಡು ಬಾರಿ ಬಂಗೋಡು ಇಜ್ಜಾನ್ನ ಮಾತ ಬಂಗ ಮತದಾಗ್ಲಿ ಕಲ್ಪುವ ಅಂಡ ಎಡ್ಡೆ ಶಿಕ್ಷಣದೊಟ್ಟಿಗೆ ಎಡ್ಡೆ ಸಂಸ್ಕಾರ ಕಲ್ಪರೆಯಲ್ಲ ಯೋಚನೆ ಮಾಡಿದಿರ ಐಕ್ಯ ಬಂದ್ಬಿಡಿ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗಿತೆ ನಮ್ಮ ಗಾಲಿ ಜೋಕ್ಲಿ ಕೇನ್ಗೇನೆ ಎದ್ದು ಕೊರ್ಪ ಫೇಸ್ಬುಕ್ ಓಡು ಬಂದು ಮೊಬೈಲ್ ಮಾತ್ರ ಎದ್ದು ಕೊರ್ಪ ಅಂಡ್ ಗೊತ್ತಾಪುಂಡೆ 24 ಗಂಟೆ ಮೊಬೈಲ್ ಗೂರೊಂದು ಇತ್ತಿನ ಟೈಮ್ ಹಾಳು ಬಂದದ್ದು ಇಜ್ಜಾಂದಿನ ಮಾತದ್ದು ನಮ್ಮ ಜೋಕ್ಲಿನ ಹಾಳು ಬಂದಿಲ್ಲ ಐಕ್ಯ ಬಂದ್ಪುನಿ ಪುಸ್ತಕ ಪನ್ಪುಣಿಗೆ ತಲೆ ತಗ್ಗಿಸಿ ನನ್ನನ್ನು ಓದು ತಲೆ ಎತ್ತುವಂತೆ ಮಾಡುತ್ತೇನೆ ಅವೇ ಮೊಬೈಲ್ ಪನ್ಪುಣಿಗೆ ತಲೆ ತಗ್ಗಿಸಿ ನನ್ನನ್ನು ನೋಡು ತಲೆ ಎತ್ತದಂತೆ ಮಾಡುತ್ತೇವೆ ಐಕ್ಯ ಮಾಡ್ಕೊಂಡು ಜೋಟ್ಲ ಇತ್ತೆ ವೆಚ್ಚ ಅಂತ ನಾವು ಎಲ್ಲೆಪ್ಪನಾಗನ ಕೊರೋಡ ನಮ್ಮ ಇಂಚಿನ ಶಿಕ್ಷಣ ಸಂಸ್ಕಾರದ ಶಿಕ್ಷಣ ಕೊರಲೆ ಒಕ್ಕ ಆ ಸಂಸ್ಕಾರನ ಆಗ್ಲಿನ್ನು ಸರಿ ಸಾದಿ ಹೋಗುವಂತ ನಿನ್ನ ಪಾತೆರ ನೂದೆಕ್ಕು ನೂದು ಸತ್ಯ ಅಂಡ ದಾದ ಪನ್ಪುನಿ ಬನ್ ಎಂಕ ಆಲೋಚನೆ ಬನ್ನಾಗ ಮಸ್ತ್ ಲೇಟಾನ್ ಆಂಡ ಒಂಜಿ ನಿಕುಲು ಲೇಟ್ ಮನ್ಪುನ್ Planet G Vaishnavi. So as usual, Barrier performance career. So Comedy Premier League season 2 the first premier show. So nama Bokkapatna down undu. So red guest judges ulleru ancha. So nama judges nakala kenga comments enchadan. Nama guest judge ittere. Nama Naveen sir. Edde athade Mr. white shirt par pudari naballe ರಾಜೇಶ್ ರೆಗ್ಯುಲರ್ ಆದ ಕಾಪಿ ಕಟ್ಸರ್ಲಕನೆ ಆಕ್ಟಿಂಗ್ ಮಲ್ಪಾರ ಈ ಸ್ಕಿಟ್ಗೋಸ್ಕರ ಆಕ್ಟ್ ಮಾಡ್ತಾರ ಅಂಚ ಅಂಚೆನೆ ರೆಗ್ಯುಲರ್ ಅಂಚೆನೆ ಅಂದ್ರೆ ಕಾಪಿ ಕಟ್ಸರ್ನ ಇರ ಫಾಲೋ ಮಾಡ್ತದಪ್ಪ ಅನುಕರಣ ಓಕೆ ಹ್ಯಾಟ್ಸ್ ಆಫ್ ಇನ್ನ ತೆಲಿಕೆ ಬೊಕ್ಕ ಸ್ಟೈಲ್ ಅವು ಅಂಚೆನೆ ಕಾಪಿ ಕಟ್ಸಲಿಕ್ಕೆ ಉಂಡು ಆಡ ಓವರ್ ಆಲ್ ನಿಕಲ್ ಮಾತೆಲ್ಲ ಎಟ್ ಪ್ರೊಫೆಷನ್ಸ್ ಲೆಕ್ಕನೆ ಅಲ್ಲ ತೊಂದರೆ ದಯವಾಡ್ ನಿಕಲ್ ಪೈಸತ್ತಿಲ್ಲ ಪ್ರೈಸ್ ವಿನ್ನರ್ಸ್ ಬೊಕ್ಕ ನಿಕಲ್ ಎಡ್ಡೆ ಟ್ಯಾಲೆಂಟ್ ಉಂಡು ಆಡ ಈ ಸ್ಕಿಟ್ ಯಾನು ತಿನ್ನ ಮಟ್ಟಿಗೆ ಓವರ್ ಒಂಜೇ ಥರ ಫ್ಲಾಟ್ ಫೋಯ್ಲೆ ಕಾಣೆಂಕವು ದಯಮಾಡಿ ಪಂಚಸ್ ಉಂಡು ನಿಕ್ಕಲು ಮೋಸ್ಟ್ಲಿ ಪ್ರಾಕ್ಟೀಸ್ ಮಲ್ದಾರ ತೂನಾಪ ಅನ್ಪುಂಡು ನಿಕ್ಕಲು ಡೈಲಾಗ್ಸ್ನ ಕರೆಕ್ಟ್ ರೀಚ್ ಕೊಡ್ತಾರೆ ಆಡ ನಡುಟು ಅವೇನು ಪಂಚಿ ಮಲ್ಪನ ಟೈಮ್ ದೊತ್ತೊಂದು ಟೈಮಿಂಗ್ಸ್ ಅದನ್ನು ಚೂರು ಅಲ್ಪ ದಂಟೋದಿತ್ತ ಲೆಕ್ಕ ತೋಜುಂಡು ಎನಿವೇ ನಿಕಲ್ನ ಕ್ಲೈಮ್ಯಾಕ್ಸ್ ಪಂಡ ಸಬ್ಜೆಕ್ಟ್ ಲೆವೆಲ್ ಬಂದಾಗ ನಿಕಲು ಕೊಡ್ತಿನ ಮೆಸೇಜ್ ಬ್ಯೂಟಿಫುಲ್ ಐಟ್ಲ ಒಂಚೂರು ಈರೆ ಸರ್ಡನೆ ಒಂಚೂರು ತತ್ತಿನ ತೋಜುಂಡು ಹೆಂಗೆ ದಾದ ಬಂದಾಗ ಒಂಚೂರು ಡೈಲಾಗ್ ಒಂಚೂರು ವೇರಿಯೇಷನ್ ಆಡ್ ತೋಜುಂಡು ಇಡತ್ತೆ ಡೈಲಾಗ್ ಒಂಚೂರು ತತ್ತಾರತ್ತೆ ಫೈನಲ್ ಕೊರ್ನಾಗೆ ಡೈಲಾಗ್ಸ್ ಅವು ಆಪುಡು ಅವು ದಯ ಆಪಿನಿ ಬಂದಾಗ ಎನ್ನ ಒಂಜಿ ಅಭಿಪ್ರಾಯವಂತ ಏಪ ನಮ್ಮ ಒಂಜಿ ಅನುಕರಣೆ ಮಲ್ತೊಂದು ಪೋನಾಗ ನಮ್ಮ ಕಾನ್ಸಂಟ್ರೇಷನ್ ಜಾಸ್ತಿ ಆದ ಐತ ಮಿತ್ತು ಉಪ್ಪು ನೆಡ್ದಾರ ಅಂಚ ಆಯರ ಚಾನ್ಸಸ್ ಉಂಡು ಮೇ ಬಿ ನಿಕಲ್ನ ಪ್ರಯತ್ನ ಎಡ್ಡೆ ಎತ್ತಂಡು ನಲ್ಲ ಒಂತೆ ಬೋರ್ಡು ಬನ್ಪಿನ ಎನ್ನೊಂಜಿ ಅನಿಸಿಕೆ ಆಲ್ ದಿ ಬೆಸ್ಟ್ ಆಫ್ ಲಕ್ ಎಸ್ ಸರ್ ಬಾರಿ ಒಂಜಿ ಹಟ್ಕೆ ಆಯ್ನ ಒಂಜಿ ಕಮೆಂಟ್ಸ್ ಕೊರಿಯರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸೊ ವೆಲ್ ವಿಜಿ ಸರ್ ಅಕ್ಕೇರಿಗೆ ಅಡಲ್ಲ ಸುರೂಟು ಪನಿ ಇತ್ತು ಸ್ಪೀಡ್ ಕಮ್ಮಿ ಇತ್ತಂಡಲ್ಲ 100 ಮೀಟರ್ಸ್ ಇತ್ತಲ್ಲ ಬೊಕ್ಕ ಒಂಚೂರು ಮದ್ದೋಡು ನಾಡೆ ಎಡ್ ಬೊಕ್ಕ ಲಾಸ್ಟ್ ಕೊಂಚ ಮೆಸೇಜ್ ಕೊರಿಯಾರು ಇನಿ ಸಮಾಜೋಡು ಪುಣ್ಣು ಜೋಕಲ್ನ ಸ್ಥಾನಮಾನ ಅಪ್ಪಮ್ಮನ ಜವಾಬ್ದಾರಿನ ಒಂಜಿ ಅತ್ಯುತ್ತಮವಾದ ಪ್ರೆಸೆಂಟ್ ಮತ್ತು ಇಂಕ್ಲಿ ಕೊರಿಯಾರು ಮೊಬೈಲ್ ವಾಟ್ಸಪ್ಪುಡು ಒಂಜಿ ಫ್ಯಾಮಿಲಿ ಮಿತ್ತು ಒಂದು ಪುಂಜು ಪಂಗಲ್ನ ಮಿತ್ತು ಏತ ದುಷ್ಪರಿಣಾಮ ಬೋರ್ನು ಮನ್ಪಿನ ಅಕ್ಕೇರಿ ಗಂಡ ಕೊರ್ಲೇರು ಜನಕ್ಕಳು ಅಪ್ಪಮ್ಮನಕ್ಕಳು ಎಚ್ಚರಿಕೆ ಅವಡು ಮೊಬೈಲ್ ದೆತ್ತು ಕೊರ್ಪಿನತ್ತು ಆಯ್ತಾ ಪಿರಾವ್ದ ಎಡ್ಡೆ ಹಾಳೆಲ್ಲಕ್ಕೆ ನೊಂದುಪಡು ಈ ಮುಖಾಂತರ ಜೊತೆಟ್ಟು ಒಂಜಿ ಪುಣ್ಣು ಮಗಲಿನ ಪಾಪದಕ್ಕಲ ಇಲ್ಲದ ದುಬಾಯ್ ಬೊಂಬಾಯಿ ಪನ್ಪಿನ ದೇಶಡು ಇಜ್ಜಾಂದೆ ಇತ್ತದಳಕ ಮಲ್ತದೆ ಅಕ್ಲ ಇಂಚ ಬನವೇರು ಪನ್ಪುನ ಒಂದು ಎಡ್ಡೆ ಸಂದೇಶನು ಅಕ್ಕೇರಿ ಗಂಡಲ ಕೊರಿಯಾರು ಬಹುಶಃ 15 ತಾರೀಕಿಗೆ ಬೋದು 14 ತಾರೀಕಿಗೆ ನಮ್ಮ ಏನಿಲ್ಲ ಆ 14 ತಾರೀಕಿಗೆ ಸೂರ್ಯ ಉದುಪ್ನ ಪೊಡ್ತು ಒಂದು ಎಡ್ಡೆ ಸಮಾಜಕ್ಕೆ ಮೆಸೇಜ್ ಕೊರಿಯಾರು ಪನೀತ್ ಅಣ್ಣೆ ನವನನ್ನೇ ಪಡ್ಲಕ್ಕನೆ ಅದು ಯಾರು ಬಟ್ ಎಂಕ್ಲವಂತ ಕಾಪಿ ಕಾರ್ಡ್ನ ಒಂಚೂರು ಫಾಲೋ ಅವು ಪನ್ಪೇರು ಕೆಲವರು ಅರನ್ನ ಫಾಲೋ ಮಾಡ್ಕೊಂಡು ಅಂದತ್ತು ಎಂಕುಲ್ ಮಲ್ಪನಗಳ ಮಾಡಂತೀರಿ ಅವು ಅರನ್ನ ಏನು ಫಾಲೋ ಮಾಡ್ತಾರೆ ಅರನ್ನ ನೋನು ಇರನೇ ಉಪ್ಪಡು ಅರಣ್ಯ ಎಡ್ಡೆ ನಾಟಕಕಾರಿ ಕಾಪಿ ಕಾರ್ಡ್ರು ಎಂಕ್ಲ ಮಾತ್ರ ಬುಳೆಪಾದಿನಾರ ರಂಗಭೂಮಿಡಿ ಇರ್ನೇ ವೇಟ್ ಅವನ್ ಪ್ರೆಸೆಂಟ್ ಮಾಡ್ತಾರೆ ರಾಜೇಶ್ ಐತಿ ಈಗ ಪೂರಕವಾದ ಆ ರೆಡ್ ಕ್ಯಾರೆಕ್ಟರ್ಲ ಆ ಪುಣ್ಣು ಮಗಲ್ಲ ಶಾಲ್ದಾರಲ್ಲ ಮೇರಲ್ಲ
ಸೊ ಪೂರಕವಾದ ನಿಕ್ಲೆಟ್ಟ ಟೀಮ್ ಒಂದು ಕೊರಿಯರ್. ಸೊ ಆಲ್ ದ ಬೆಸ್ಟ್. ಎಲ್ಲೆಲ್ಲ ಮಿಸ್ಟೇಕ್ಸ್ ಸಾಮಾನ್ಯವಾದ ಸ್ವಾಭಾವಿಕವಾದ ಆಪುಡು ಅವೇನು ಗೆತ್ತನಂದೆ ಎಲ್ಲದ ಎಡ್ಡೆಗೋಸ್ಕರ ಬೆನ್ಲಿ ನಿಕ್ಲಿಗೆ ಎಡ್ಡೆ ಭವಿಷ್ಯ ಉಂಟು ಪನ್ಪೇನೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಸೊ ನಮ್ಮ ತಿದ್ದದ ಬುದ್ಧಿ ಬಂದೇರು ನಮ್ಮ ಸೀನಿಯರ್ ಆರ್ಟಿಸ್ಟ್ ವಿಜಯ್ ಪಾಲ್ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು ನಮ್ಮ ದುಮ್ಮದ ಜಡ್ಜಸ್ ನಡೆ ಕೇನ್ಗ ನಮಕ್. ಸೊ ಶಶಿ ಸರ್ ನಮ್ಮ ಪ್ಲಾನೆಟ್ ಜಿ ವೈಷ್ಣವಿದ ಬಗ್ಗೆ ದಾದ ಬಂತಾರೆ. ವೈಷ್ಣವಿ ತಂಡಗಳು ಅಕಲ ಆರ್ಟಿಸ್ಟ್ ನಗರ ಬಗ್ಗೆ ಏರ್ಲ ಬಗ್ಗೆ ಎಲ್ಲ ಪಾತ್ರ ಅಕಲ ಪ್ರತಿಭೆದ ಬಗ್ಗೆ ಆಲ್ರೆಡಿ ಒಂದು ಸರ್ಟಿಫಿಕೇಟ್ ಕೊಡ್ದಾದ್ರು. ಎಡ್ಡೆ ಟ್ಯಾಲೆಂಟೆಡ್ ಎಡ್ಡೆ ಪ್ರತಿಭೆ ತಿನ್ನಕಲು ಎಡ್ಡೆ ಪಂಚಸ್ ಕೊರೆ ಗೊತ್ತಿತ್ತಿನಕಲು ಎಡ್ಡೆ ಕಲಾವಿದರು ಮೂಲ ರಡ್ಡು ಸಮಸ್ಯೆ ಉಂಟು. ಹೆಚ್ಚ ಬಂದಾಗ ಒಂಜಿ ಚರ್ವಿತ ಚರ್ವಣ ಒಂಜಿ ಕಾಮಿಡಿ ನಿಕಲು ಆಲ್ರೆಡಿ ಯೂಸ್ ಮಾಡ್ತಾರೆ. ಮಸ್ತ್ ಸಲ ಬೇತೆ ಬೇತೆ ಟೀಮ್ ದಾಖಲೆ ಪಂಚ್ ಮಾಡ್ತಾರೆ. ಅವೇ ನಿಕಲು ಮಸ್ತ್ ನಿಕಲು ಅಂಚಿನ ಬಳಕೆ ಮಾಡ್ತಾರೆ. ಅವು ಎಂಕ್ಲಿಗೆ ತಿಳಿಪೆರೆ ಬರ್ಬೋದು ಕೊಂಜಿನ ಸರ್. ರಡ್ನೆ ಹೆಚ್ಚ ಬಂದಾಗ ಸಂದೇಶಕ್ಕೂ ಜಾಸ್ತಿ ಒತ್ತು ಕೊಡ್ತಾರೆ. ಮೂರು ಎಂಕ್ಲಿಗೆ ಪಂಚಸ್ ಕಾಮಿಡಿ ಪಂಚಸ್ಗೆ ಜಾಸ್ತಿ ಒತ್ತು ಕೊಡ್ಲೆ ಅಂತ ನನ್ನ ಸಜೆಷನ್. ಮೂಜಿನ ಬಂದಾಗ ನಿಕಲು ಫ್ಲೈಟ್ ಟೇಕ್ ಆಫ್ ಆರ್ನೆ ಮಸ್ತ್ ಕೊಡ್ತಿತ್ತು. ನಿಕಲ ಲಾಸ್ಟ್ ಪಂಚಸ್ ಎಡ್ಡೆ ಬರೋದು ಫಸ್ಟ್ಗೆ ನಿಕಲು ಮಸ್ತ್ ಡಿಲೇ ಮಾಡ್ಬೋದು. ಸೊ ಇದು ಗೊತ್ತು ನಿಕಲು ಒಂಜಿ ಹಂತೋಡು ಒಂಜಿ ಮೌಂಟ್ ಎವರೆಸ್ಟ್ ಪೋದು ಹೊಸತ್ ದಾರಿಡು ಪೋಂದುಲ್ಲರೆ ಹೆಂಗೆ ಗೊತ್ತು ನಾನು ನಿಕಲು ಹೆಂಚೆ ನಿಕಲ್ನ ಸಬ್ಜೆಕ್ಟ್ ಕಾಮಿಡಿ ಪಂಚಸ್ ಹೆಂಚೆ ಇಂಪ್ರೂವ್ಮೆಂಟ್ ಮಾಡ್ಬೋದು ಗೊತ್ತು. ಬಟ್ ಇನ್ನಿತ್ತೆ ನಾನು ಎಂಜಾಯ್ ಮಾಡ್ತೆ. ಬಟ್ ರಡ್ಡು ಟೀಮ್ ಕಂಪೇರ್ ಮಾಡ್ಕೊಂಡಾಗ ಜಾತ್ ನ್ಯೂನ್ಯತೆ ಎಂಕ್ಲಿಗೆ ಲೆಕ್ಕದ ತೋಚಿಸ್ತದೆ. ಅವೆಲ್ಲ ನೆಕ್ಸ್ಟ್ ನಿಕಲು ಇಂಪ್ರೂವ್ಮೆಂಟ್ ಮಾಡ್ತಾರೆ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ಸ್. Yes sir, thank you so much. So bari only 3 points, 3 suggestions bari courier, that is very important. So well, next coming back to Shreya Anchand. Hello, namaste. Namaste. Actually sir, last year winners ಬಂದು congratulations ಆಯ್ತು. So ಈ ವರ್ಷ ಎಲ್ಲ ನಮ್ಮ ಫೈನಲ್ಸ್ ಇದ್ದುವೆಲ್ಲ ಸಾಧನೆ ಪಡುವ. So ಇಲ್ಲಿ ಒಂದೇ ಉಲ್ಪನ ಒಂತೆ ಅವೇ ಪಂಡಿತಕ್ಕ ಒಂತೆ ಟೇಕ್ ಆಫ್ ಅಂತ ಟೈಮ್ ಮಾಡು. ಸೊ ಅವಾಗ ಪಂಚ ಸ್ಟಾರ್ಟ್ ಆದಾಗ ಟೈಮ್ ಮಾಡಿ ಮುಗಿದಿರ್ತದೆ. ಸೊ ಮೇ ಬಿ ಮಾರ್ಕ್ಸ್ ಇರುವಂಥ ಡಿಫ್ರೆನ್ಸ್ ಉಪ್ಪು ಅವ್ರಿಂದ ಮಾತ್ರ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮಾಡ್ತಾರೆ. ನೆಕ್ಸ್ಟ್ ಟೈಮ್ ಗುಂತ ಬೆಟರ್ ಮಾಡ್ತಾರೆ ಟ್ರೈ ಮಾಡ್ತಾರೆ. ಆಲ್ ದಿ ಬೆಸ್ಟ್. Thanks. Okay, thank you so much. That was very lovely and very sweet. Thank you so much, Shreya. Now coming back to Maim Ramdas sir. Sir, panle sir. ಕಾಮಿಡಿ ವೆರಿ ಇಂಪಾರ್ಟೆಂಟ್ ಬಟ್ ಅಂಚಿನ ಒಂದು ಸ್ಟೋರಿ ಇರ್ತದೆ. ನೀವು ಕಾಮಿಡಿ ಜಾಸ್ತಿ ಕೊಡೋದು ಬಂದಿರೋದ್ರಿಂದ ಇಲ್ಲಿ ಟೋಟಲ್ ಸ್ಕ್ರಿಪ್ಟ್ ಮತ್ತು ಬೀತ ಹೋಗ್ಬೋದು. ಈ ಕಂಚ ಕೊಡೋದು ಅದು ಶಶಿ ಪಡ್ಲೆಕ್ಕನೆ ಒಂಥರ ರಿಪೀಟೆಡ್ ಕಾಮಿಡಿ ಕೇಳ ಕಾಣಾಗ ಒಂಥರ ಮಾಮೂಲಿ ಭಾವನೆ ಬರಬಹುದು. ನಾನು ಇಷ್ಟಪಟ್ಟ ಒಂದು 2 ವರ್ಷ ಜಡ್ಜಸ್ ಕ್ಲೋಸ್ ಲೈಫ್ ಅಂಚಾದ ನಲ್ಲ ಪಟ್ಟ ತೂತಿನೇನು ಗೊತ್ತಾಗ್ತದೆ ಹಾಗೆ ಮಾತು ಬರ್ತಾರೆ. ಸೊ ಹೊಸ ತಗೊಂಡು ಬಂದು ಬೇಕು ಸೊ ಎಲ್ಲ ಜಾತ ಅವಕಾಶ ಗೊತ್ತಿಚ್ಚಿ ನೆಕ್ಸ್ಟ್ ಹೆಚ್ಚಿನ ಅಂಶ ರಾಮು ಹೆಚ್ಚಿನ ಅಂಶ ರಾಜೇಶ್ ನಕಲು ನೆಟ್ಟ ಕಾನ್ಸೆಪ್ಟ್ ಪೂರ ನೆಕ್ಸ್ಟ್ ಸೆಮಿಫೈನಲ್ ಜಾಗ್ರತೆ ಅದೇ ರಶ್ ಇಜ್ಜಿ ನಾಡೊಂದುಲ್ಲ ದಿಕ್ಕು ಜೋಲುಂಡು. Okay, so concept malverne bari bango undu. Okay, thank you so much. And tule avve onji problem dadan pannaga materla expectation ಜಾಸ್ತಿ ಇತ್ತರ ನಾವು ಎಂಚಿನ ಮಲ್ತನಲ್ಲ ನಾವು ತೋಜು ಓಡಿಗೆ ತಿನ್ನವಿ ಅವೇ ನಿರೀಕ್ಷೆ ಉಂಡು ಎಂಗ್ಲೆ ಹೊರ್ರೆ ಆಪುಜ ಅಂದಂದ ಅವೇ ನಿರೀಕ್ಷೆ ಜಾಸ್ತಿ ಉಂಡು. ಸೊ ಅವು ಪ್ರಾಬ್ಲಮ್ ಒಂದು ಪನ್ಪಿನೇರ್ಲ ಜಾಸ್ತಿ ನಿಕಲ ಇಂಕ್ಲೂಡ್ ಅವೆನೆ ಮೈಂಡ್ ಹಿಡಿದು ಕಂಪ್ಲೀಟ್ ಅದ್ದೇ ಇಲ್ಲ. ಯಾನು ರಾಮದಾಸ್ ಎಮಿ ಸುರುಕೆ ಮೂಜನ ಪಾತ್ರಲ್ಲ ಏರ್ ಲಾಸ್ಟ್ ಸೀಸನ್ 1 ಪ್ರೈಸ್ ಹಾಕಿದ್ದೇವೆ. ಆತನ ಆಕಲ್ನ ಏತ್ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತಿದೆ ಏನು ಲೀಸ್ಟ್ ಇದ್ದಾರೆ ಏನು ಹೈಯೆಸ್ಟ್ ಮಾರ್ಕ್ ಇದ್ದಾರೆ ಅವನು ಎಲ್ಲ ಎಂಗ್ಲಿತೆ ಗಮನ ಬರೋದು ಎಂಗ್ಲಿಗೆ ಈ ಟೀಮ್ ಈ ವೇದಿಕೆಗೆ ಹೆಚ್ಚು ಪರ್ಫಾರ್ಮೆನ್ಸ್ ಬರೋ ಆ ಸೈಡ್ ಮಾತ್ರ ಎಂಗ್ಲಿ ಮಾಡ್ತಾರೆ ಒಳ್ಳೆ ರೀತಿಯ ಪೂರ್ವಾಗ್ರಹ ಇತ್ತು. Yes sir, thank you so much. I clear maltine bari edda and opandina. Okay, so well considered and accepted. Thank you so much manandu. So itte next tuka dada enchina apunun bandu. So I dummu nama as usual CPL season award korpinanchina portu. Okay, so well Lakshman sir dayamaltu vedikeda mittu barudu director V4 News.
5,000 rupees cash. Manipal Arogya card. Suchitra and Prabhat. Season award. Free tickets. Aram se picture duoli. So onji nenepina kaanike from V4 News. Thank you so much. Thank you Tarnan sir. Thank you so much. Yeah, thank you. Yes, so ವೇದಿಕೆದ ಮಿತ್ ರಡ್ಡ್ ಟೀಮ್ ಲ ಉಂಡು. ಸೊ ಪ್ಲಾನೆಟ್ ಜಿ ವೈಷ್ಣವಿ ಅಂಚನೆ ಬಿಯೋಮಾಂಡ್ ರಾಜಶ್ರೀ ಕುಡ್ಲಾ ಆ್ಯಂಡ್ ಅಂಚನೆ ವೇದಿಕೆದ ಮಿತ್ ನಮ್ಮ ಇನ್ನಿತ ಗೆಸ್ಟ್ ಜಡ್ಜ್ ಆದಿತ್ಯರು. ಸೊ ನವೀನ್ ಶೆಟ್ಟಿ, ಸೊ ಅಂಚನೆ ಪಿ ಜಿ ಪಾಲ್ ಸರ್. ಸೊ ಅಕ್ಲೆಗ್ಲ ಎಂಕುಲು ಧನ್ಯವಾದ ಕೊರೊಂದುಲ್ಲ ಫಾರ್ ಬೀಯಿಂಗ್ ಇನ್ ದ ಶೋ. ಆ್ಯಂಡ್ ಫೈನಲಿ ಇತ್ತೆ ನಮ್ಮ ರಿಸಲ್ಟ್ಸ್ ಅನೌನ್ಸ್ ಮರ್ಪುನಂಚಿನ ಪೊರ್ತು. ಸೊ ರಡ್ಡ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ಟೋಟಲಿ ಒಟ್ಟಿಗೆ ಸೇರ್ದು ಸುರುಕು ಪರ್ಫಾರ್ಮೆನ್ಸ್ ಮಲ್ತಿನಿ ಬಿಯೋಮಾಂಡ್ ರಾಜಶ್ರೀ ಕುಡ್ಲಾ. ಸೊ ಮುಕುಲ್ನ ಟೋಟಲ್ ಸ್ಕೋರ್ ಇಸ್ 222. 222. And well, Planet G Vaishnavi, ಮೂಜಿ ಜನ ಜಡ್ಜಸ್ ಸೇರ್ದು ಕೊರ್ನಂಚಿನ ಸ್ಕೋರ್ is 159. So the very highest score 222. Congratulations, 2 points on the board and you are leading. And better luck next time. Thank you so much. So Anchane, thank you so much. 3 judges, Shashiraj Rao and Anjane Shreyanchan and Mahim Ramdas. Thank you so much Naveen sir and Anchane VG Pal sir and both the teams. Thank you Lakshman sir Panondu. So Inita Anchane Multa episode nama Mugitondula. So Anchane Yojana Sangha Akshaya Bokkapatna. So Netta Sarvajanika Ganeshosavada Suvarna Mohotsav ನಮ್ಮ ಈ V4 News ದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಬಾರಿ ಪೊರ್ಲುಡೆ ನಡತನ ಅಕ್ಲೆ ಮಾತರೆಗ್ಲ ಧನ್ಯವಾದ ಕೊರ್ದು ಅಂಚನೆ ಬೈದಿನಂಚಿನ ಮಾತ ಬಿಂದೇರೆಗ್ ಬಂದು ನಕ್ಲೆ ಧನ್ಯವಾದ ಕೊರ್ದು ಇನಿತ ಎಪಿಸೋಡ್ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಮುಗಿತೊಂದುಲ್ಲ. ಸೊ ಅಂಚಾದ್ ಎಂಕಲ್ನ ಬೊಕ ನಿಖಲ್ನ ಭೇಟಿ ನೆಕ್ಸ್ಟ್ ದ ಎಪಿಸೋಡ್ ತಿಕ್ವಾ. ಸೊ ಅಂಟಿಲ್ ದೆನ್ ಫೈನಲಿ ದಿಸ್ ಇಸ್ V4 News and Kalyan Jewellers presents Comedy Premier League Season 2 powered by Aruna Masala and Sun Premium Refined Sunflower Oil. And this is Vijay Vinit signing off from this program. Until then, bye-bye, take care and stay tuned to Comedy Premier League Season 2! CPL